ನಮಸ್ಕಾರ ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ತುಳುನಾಡ್ತ ಮಾತೆರೆಗ್ಲ ನಮ್ಮ ಉಡಲ್ದಿಂಜಿನ ಸೊನ್ಮೆಲೆ ಯಾನ್ ಸಾತ್ವಿಕ್ ಶ್ರೀಧರ್ ಸುವರ್ಣ ಎಂತ ಅಟ್ಟೆಲು ಜನಸಾಮಾನ್ಯರೇ ಇಷ್ಟ ಮಲ್ಪುನಂಚಿತ್ತಿನ ತುಳುನಾಡದ ಒಂಜಿ ಸಾಂಪ್ರದಾಯಿಕ ಅಟ್ಟೆಲು ಚುರ್ಲಾ ಪೊರ್ತು ವ್ಯರ್ಥ ಮಲ್ಪಂದೆ ಅಟ್ಟೆಲು ಸರ್ಮಲ್ಪಗ ತುಳುನಾಡದ ಅಟ್ಟೆಲು ಪನ್ನಗ ಮಸಾಲೆನ ಪೊತ್ಪೊಡೆತೆ ಐಕ್ ಪೊಡಾದು ಇಂಚಿನ ಒಂಜಿ ಬಣಲೆ ತುಡ್ದಿಲೆ ಬಣಲೆಗೊಂತ ಬೆಚ್ಚ ಮುಟ್ಟನಗ ಹೆಚ್ಚು ಕಡಿಮೆ 30 ml ದಾತ ತಾರೆದೆನೆ ಮೆಪ್ಲೆ ಎಣ್ಣೆಕಾಯಿಂದ ಬನ್ನಾಗ ಗೆಂತದ ಪತ್ತು ಬ್ಯಾಡ್ಗಿ ಮುಂಚೆ ಪಾಡ್ದು ಪತ್ಲೆ ಕಾಲು ಎಲೆ ಚಮಚದಾತ ಮೆತ್ತ ಅಂಚನೆ ಅರ್ಧ ಎಲೆ ಚಮಚದಾತ ಸಾಸೇಮಿ ಅರ್ಧ ಮಲ್ಲ ಚಮಚಡ ಪತ್ತು ನಾತ ಕೊತ್ತಂಬರಿ ಅಂಚನೆ ಅರ್ಧ ಮಲ್ಲ ಚಮಚಡ ಪತ್ತು ನಾತ ಎಡ್ಡೆ ಮುಂಚಿ ಕಡೆಕ್ ಅರ್ಧ ಎಲೆ ಚಮಚದಾತ ಬೀರ್ದರಿ ಪಾಡ್ದು ಪತ್ಲೆ ಇತ್ತೆ ಮಸಾಲೆದ ಕಮ್ಮೆನ ಅಟ್ಟಿಲ್ ಕವಣೆ ಲಾಯ್ ಘಮ ಬನ್ನಗ ಬಣಲಿನ ಚಾವಲೆ ಅಂಚೆನೆ ಸಂಪೂರ್ಣ ಚಪ್ಪಾಯರು ಬಿಡಲಿ ಸಂಪೂರ್ಣ ಚಪ್ಪಾಯ ಬಕ್ಕ ಇಂಚಿನ ಒಂಜಿ ಬ್ಲೆಂಡರ್ ಜಾರಡ್ ತಿತ್ತೊನ್ಲೆ ಇತ್ತೆ ಒಂಜಿ ಗಡಿ ಪಿರಿದಿತ್ನ ತಾರಾಯ ಪಾಡ್ಲೆ ಒಂಜಿ ಗಡಿ ಪಂಡ ಅರ್ಧ ತಾರಾಯತೆ ಬಕ್ಕ ಬೋಡು ಪುನಾತ್ ನೀರು ಗಲಸದು ಮಿಕ್ಸಿ ಚಾಲ್ ಮಲ್ತದು ಈ ನಮನೆ ಸಣ್ಣ ಕಡೆಲೆ ಇತ್ತೆ ಅವೇ ಬಣ್ಣಲಿನ ಕೊಡವಲ್ಲ ತೊಡ್ದಿಲೆ ದೆಕ್ಕದ ಗಲಾಸ್ನ ಆಗತ್ತೆ ಇಜ್ಜಿ ಬಕ್ಕ ಬಣ್ಣಲಿಗೊಂತ ಬೆಚ್ಚ ಮುಟ್ಟನಗ ಹೆಚ್ಚು ಕಡಿಮೆ 30 ml ದಾತ ತಾರೆದೆಣ್ಣೆ ಮೆಪ್ಲೆ ಎಣ್ಣೆಕಾಯಿಂದ ಬನ್ನಾಗ ಅರ್ಧ ಎಲೆ ಚಮಚದ ಸಾಸಮಿ ಪಾಡ್ಲೆ ಸಾಸಮಿ ಪಟಪಟ ಪುಡವನಗ ಒಂಜಿ ಮಲ್ಲ ಚಮಚದಾತ ಉರ್ದಬೇಳೆ ಪಾಡ್ಲೆ ಇತ್ತೆ ಒಂಜಿ ದಂಟದಾತ ಬೇಸೊಪ್ಪಾಡ್ದ ಮಕ್ಳೆ ಇತ್ತೆ ಒಂಜಿ ಮೂರ್ದೀತಿನ ಚೀತಿನ ನೀರುಳ್ಳಿ ಪಾಡ್ದ ಮಕ್ಳೆ ನೀರುಳ್ಳಿನ ಬೇಗ ಬಾಡಾವೇರೆ ಒಂಜಿ ಎಲ್ಲಿ ಗೀಸೆಲ್ ಚಮಚದಾತ ಉಪ್ಪೆರ್ಕದ ಮಕ್ಳೆ ಬಕ ವಿಡಿಯೋ ಇಷ್ಟ ಆಯ್ನಲ್ಲ ಲೈಕ್ ಅವ್ರೆ ಖಂಡಿತ ಮರೆಪಡೆ ದೋಸ್ತಿ ಆಡ್ಲಿಡ ಅಂಚಿನ ಶಾರ್ಲ ಮಲ್ಪೆ ನೀರುಳ್ಳಿ ಬಾಡೊಂದು ಬನ್ನಗ ಅರ್ಧ ಎಲ್ಲಿ ಚಮಚದಾತ ಮಂಜಲ್ ಪಾಡ್ದ ಲಾಯ್ಕ್ ಮಿಕ್ಸ್ ಮಲ್ಪೆ ಇತ್ತೆ ಒಂತೆ ತುಂಬ ಅರೆ ದಿನ ಅರೆಪ್ಪುನು ಸಂಪೂರ್ಣ ಮೈತದ ನೀರುಳ್ಳಿ ದೊಟ್ಟು ಲಾಯ್ಕ್ ಮಿಕ್ಸ್ ಮಲ್ಪೆ ಇತ್ತೆ ಅರೆ ದಿನ ಬ್ಲೆಂಡರ್ ಜಾರಡೆ ನೀರು ತೊರತ ಮೈಪ್ಲೆ ಬಕ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ ಇತ್ತೆ ರುಚಿ ತೂದು ಬೋಡುತ್ತನಾತ್ ಉಪ್ಪಿರ್ಕದ ಮಿಕ್ಸ್ ಮಲ್ಪ್ಲೆ ಮುಲ್ಪ ನಮ್ಮ ಸುಮಾರು ಉಪ್ಪು ದೋಸೆ ಮಲ್ತೀವಂದ ಮಲ್ಮಲ್ಲ ತುಂಡು ಮಲ್ಪ್ಲೆ ದಾಯಪಂಡ ಅರೆಪ್ಪ ಪಾಡಿ ಬಕ್ಕ ಅವು ಪುಡಿ ಅವರೆ ಬಲ್ಯತೆ ಉಪ್ಪು ದೋಸೆಗೆ ಕಪ್ಪ ರೋಟಿ ಪಂಡದ್ಲ ಪನ್ಪೇರು ಅಂಚನೆ ಊಡು ದೋಸೆ ಪಂಡದ್ಲ ಪನ್ಪೇರು ಇತ್ತೆ ತುಂಡು ಮಲ್ದಿನ ಉಪ್ಪು ದೋಸೆನ ಅರೆಪ್ಪಗೆ ಪಾಡಂಪೊಲೆ ಕೆಲವರೆ ಕಪ್ಪ ರೋಟಿ ಓಡು ದೋಸೆ ಅಥವಾ ಉಪ್ಪು ದೋಸೆ ಎಂಚ ಮಲ್ಪುನಿ ಪಂಡದ ಗೊತ್ತುಪ್ಪಂದ ಅಂಚಿನಕಲು ತೂದು ಕಲ್ತೊನ್ಲೆ 4 ಕಪ್ಸ್ ತಾತ ದೋಸೆ ದರಿನ ಕಡಿಮೆ 2 ತಾಸು ಆಂಡಲ ನೆನಪು ನೆಡ್ದವರ ಕಡೆವರೆ ಅನುಕೂಲ ಸುಮಾರು 2 ತಾಸು ಆಯ್ಬಕ್ಕ ಕಡೆಗ ಐಕ್ ಬೊಡಾದ ಇಂಚಿನ ಒಂಜಿ ಬ್ಲೆಂಡರ್ ಜಾದೆ ತೊನ್ಲೆ 2 ತಾಸು ನೆನೆತಿತ್ತಿನ ದೋಸೆ ದರಿನ ಐತ ನೀರಿನ ಅರ್ಥದ ಪಾಡ್ಲೆ ನಾಲ್ಕು ಕಪ್ಸ್ ತಾತ ದೋಸೆ ದರಿಕೆ 2 ಕಪ್ಸ್ ತಾತ ಪಿರಿದಿತ್ನ ತಾರಾಯ್ ಈತ ಪ್ರಮಾಣಗ ಒಂಜಿ ಎಲೆ ಗೀಸೆಲ್ ಚಮಚದಾತ ಉಪ್ಪು ಬಕ್ಕ ಬೊಡುಪುನಾತ ನೀರು ಗಲಸದ ಮಿಕ್ಸಿ ಚಾಲ್ ಮಲ್ತದ ಈ ನಮನೆ ಸಣ್ಣ ಕಡೆಲೆ ಕಡೆದೀತಿನವನೇ ಇಂಚಿನ ಒಂಜಿ ತೋಪುಡ್ದಿತ್ತೊನ್ಲೆ ನಮ್ಮ ಮಸ್ತ್ ಪ್ರಮಾಣ ಬಂದ ಕಡೆವು ಹಿಡ್ದವ್ರ ನಮಕ್ ಮೂಜಿ ಸರ್ತಿ ಕಡೆ ಒಡಾಂಡ ತುಲೆ ಈತ ಪ್ರಮಾಣದ ಬಂದೋಗು ನಮ್ಮ 2 ಎಲೆ ಗೀಸೆಲ್ ಚಮಚದಾತ ಉಪ್ಪು ಗಲಸದ ಕಡೆವನಗನೆ ಬಂದವಂತೆ ದಪ್ಪ ಎತ್ಲಕೊಂಡು ಆಯ್ಕೊಂತೆ ನೀರು ಮೈತದ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ ಬಂದ ಏತು ದಪ್ಪ ಉಪ್ಪೊಡು ಏತು ತೆಲ್ಪು ಉಪ್ಪೊಡು ಪಂಡದ ನಿಕ್ಲೇತುದು ಅಂದಾಜಿ ಮಲ್ತೊನ್ಲೆ ಸಾಮಾನ್ಯವಾದ ಕಪ್ಪ ರೋಟಿದ ಬಂದನು ಉರ್ಗಾವು ಜೇರ ಆಣ ನಮ ಅಂಚತ್ ನಮ್ಮ ಮೂಜಿ ತಾಸು ಉರ್ಗಾವ ಅಪ್ಪಗ ದೋಸೆ ಬಾರಿ ಲಾಯ್ಕ್ ಬರ್ಕೊಂಡು ದೋಸೆ ಕಾಯ ಹೊಡೆದುಂಬು ಊಡನ್ನು ಕಡಿಮೆ 5 ನಿಮಿಷ ಹದ ತೋಟು ಬೆಚ್ಚವರದಿಲೆ ಊಡು ಬೆಚ್ಚ ಆಯ್ಬೇಕ ಒಂತೆ ತಾರದ ಎಣ್ಣೆಡೆ ಚೇತೊನ್ಲೆ
इथे एಣ್ಣೆ ಕಾಯರೆ ಜಾಸ್ತಿ ಪೊಡ್ತು ಬುಡ್ಚಾಂಡ್ ದಾಯ ಪಂಡ ಊಡು ಕಾಯ್ದತನತೆ ಇತೆ ರೆಡ್ ಸೌಂಡ್ ದಾತ ಬಂದ ಮೆಪ್ಲೆ ಇತೆ ಮುಚ್ಚಲ ಪಾಡ್ದ ಹದ ತೋಟು ಮೂಜಿ 4 ನಿಮಿಷ ಕಾಯಲೆ ಮೂಜಿ 4 ನಿಮಿಷ ಆಯ್ಬಕ ದೋಸೆ ಲಾಯ್ಕ್ ಕಾಯ್ದನತೆ ಲಾಯ್ಕ್ ಉಬ್ಬುದುಂಡು ನನ ದೆಪ್ಪೊಲಿ ತೂಲೆ ಎಣ್ಣೆ ಪಾಡ್ನಿಡ್ದವರ ದೆಪ್ಪೆರೆಗ್ಲ ಬಾರಿ ಸುಲಭ ದೋಸೆ ಅರೆಪುಡ ಲಾಯ್ಕ್ ಕೋಟಾಂಡ ಯಾವು ನನದಲೈಜಿ ಸ್ಟವ್ ಬಂದ್ ಮಲ್ಪೊಲೆ ಹೇ ತುಳುನಾಡದ ಸಾಂಪ್ರದಾಯಿಕ ಅಟ್ಟೆಲು ತಯಾರಾತನ ಈ ರೆಸಿಪಿ ನಿಕ್ಲೆ ಇಲ್ಲಡೆ ಖಂಡಿತ ಟ್ರೈ ಮಲ್ತದ ನಮಕ್ ತೆರಿ ಪಾಲೆ ಚಾತನ್ ಪಂಡದ ನನ್ನ ಬರ್ಪಿನ ಚಿತ್ತಿನ ಮಸ್ತ್ ರೆಸಿಪೀಸ್ ಕಾದ ಖಾತಂದು ಪ್ಲೇಸ್ ಸೊಲ್ಮೆಲೆ ಚಾ ಗುಡ್ ಬೈ ಟೇಕ್ ಕೇರ್